ಗಜಮುಖದವಗೆ ಗಣಪಗೆ ಚೆಲ್ವ ತ್ರಿಜಾಗ ವಂದಿತನಿಗಾರತಿ ಎತ್ತೀರೆ. ಗಜಮುಖದವಗೆ ಗಣಪಗೆ. ಕರದೊಳು ಪರಶು ಪಾಶಾಂಕುಶಧಾರಿಗೆ ಹರುಷದಿ ಭಕ್ತರ ಪೊರೆವಗೆ, ಉರಗಭೂಷಣನ ಸುಕುಮಾರ ಗಜವದನನ ಚರಣ ಕಮಲಕ್ಕೆ ಆರತಿ ಎತ್ತಿರೆ, ಆರತಿ ಬೆಳಗಿರೆ. ಗಜಮುಖದವಗೆ ಗಣಪಗೆ. ಸುತ ವಿಘ್ನರಾಜನ ಹಿರಿದು ಸಂತತಿಸಿ, ಅಂಬುವಿಧಿಯಾತ್ಮಜಗೆ ಕೈ ಮುಗಿದ ಮುಜಾಸನವಾಣಿಯರ ಪಾರಾಂಬುಜಗೆ ಪರಮರಿತ ವನಿತನಿ ಕಥಾಮೃತ. ಬ್ರಹ್ಮರಾಜಿತಲಿಂಗೋ ನಿರ್ಮಲ ಭಾಷಿತ ಶಿವಲಿಂಗೋ, ಜನ್ಮ ಜಗತ್ತ ವಿನಾಶಕಲಿಂಗೋ, ಪ್ರಣಮಾಮಿ ಸದಾಶಿವಲಿಂಗೋ. ಓಂ ನಮ ಶಿವಾಯ. ದೇವನಿ ಚಿರಲಿಂಗಂ ಕಾಮಬಹು ಕರುಣಾಕರಲಿಂಗೋ. ದೇವಮುನಿ ಚಿರಲಿಂಗಂ ಕಾಮದಹನ ಕರುಣಾಕರಲಿಂಗಂ ರಾವಣ ವಿನಾಶಕಲಿಂಗಂ ತತ್ವನಮಾಮಿ ಸದಾ ಶಿವಲಿಂಗಂ. ಸರ್ವಸುಗಂಧ ಸುಲೇಪಿತಲಿಂಗಂ ವಿಪುಲಮನಕಾರುಣಲಿಂಗಂ ಸಿದ್ಧಸುರೇಸುರವಂದಿತಲಿಂಗಂ ತತ್ಪ್ರಣಮಾಮಿ ಓಂ ನಮಃ ಶಿವಾಯ. ಚಂದನ ಕುಂಕುಮಲಿಂಗಂ ಪಂಕಜಹಾರ ಸುಶೋಭಿತಲಿಂಗಂ ಸಂಚಿತ ಪಾಪ ವಿನಾಶಕಲಿಂಗಂ ತತ್ಪ್ರಣಮಾಮಿ ಸದಾ ಶಿವಲಿಂಗಂ. ಓಂ ನಮಃ ಶಿವಾಯ. బ్రహ్మరాజురాజ్యలింగం నిర్మలశివశోభితలింగం బ్రహ్మజదుఃఖవినాశకలింగం తత్ప్రణమామి సదా శివలింగం. దేవముని ప్రభురోచితులింగం కామదహన కరుణాకరలింగం రావణదత్త వినాశకలింగం తత్ప్రణమామి సదా శివలింగం. ఓం నమః శివాయ. సర్వసుగంధ సురేపితలింగం ముక్తినిమగ్నకారుణలింగం సిద్ధసురాసురవందితలింగం తత్ప్రణమామి సదా శివలింగం. బ్రహ్మమురారిసురాజితలింగం విమలభాషితశోభితలింగం బ్రహ్మమురారిసురాజితలింగం విమలభూషితశోభితలింగం బ్రహ్మజదుఃఖవినాశకలింగం తత్ప్రణమామి సదా శివలింగం. ఓం నమః శివాయ. ఓం నమః శివాయ. బ్రహ్మమురారిసురాజితలింగం విమలభాషితశోభితలింగం బ్రహ్మజదుఃఖవినాశకలింగం తత్ప్రణమామి సదా శివలింగం. ఓం నమః శివాయ. ఓం నమః శివాయ. मेरे जता चलो मेरे वह ज्योता लेगी ಪರಮೇಶ್ವರನು ಕಾಣುವ ಮಧ್ಯದಯುಗ ಆಯುಷದಿಂದಲಿ ಗಿರಿಜೆಯನ್ನು ಹತ್ತಿರಗೆ ಕರೆದ ಹರುಷದಿಂದಲಿ ಗಿರಿಜೆಯನ್ನು ಹತ್ತಿರಗೆ ಕರೆದು ನುಡಿದ. ಅಪ್ಪ ಆದಿಮಾಯ ಹಿರೇ ರಕ್ಷಣೆ ಮಲ್ಪುಲಿ. ಪಾರ್ವತಿ. ಸ್ವಾಮಿ. ಆದಿಮಾಯನ ಸಂಕಲ್ಪದ ಲೆಕ್ಕನೆ ತ್ರಿಮೂರ್ತಿಯಾಯನ ಎಕ್ಲ ಜೀವ ಜನ್ಮ ಆಂಡ್. ಬ್ರಹ್ಮ, ವಿಷ್ಣು, ಮಹೇಶ್ವರ ಮೂಜಿ ಜನಕ್ಕೆ ಮೂಜಿ ಉದ್ಯೋಗನು ಕೊಡ್ತಾಳೆ. ಸತ್ಯ. ಆಂಡ ಉಂತಿರ ಜಾಗೆಲ್ಲ ಬರ್ತಾಳೆ. ಮೂಜಿ ಪುದರ್ಲ ಬರ್ತಾಳೆ. ಈಯೇ ಬ್ರಹ್ಮೆ ಸತ್ಯಲೋಕಡುಪ್ಪಡು ಸೃಷ್ಟಿದ ಕಾರ್ಯನು ಮಲ್ಪೊಡು. ಈಯೇ ನಾರಾಯಣೆ ವೈಕುಂಠಡುಪ್ಪಡು ಪಾಲನೆ ಕಾರ್ಯನು ಮಲ್ಪೊಡು. ಈಯೇ ಪರಮೇಶ್ವರಿ ಕೈಲಾಸಡುಪ್ಪಡು ಲಯದ ಕಾರ್ಯ ಮಲ್ಪೊಡು. ಮೂಜಿ ಕಾರ್ಯ ನಿರಂತರ ಆಯ್ನಕ್ಲಿ ಇಂಕ್ಲ ಅತ. ಅಂದೆ. ಪ್ರಪಂಚ ಜನಕ್ಕೂ ನಮ್ಮನ್ನು ಕೊಂಡಾಡುವ ರೀತಿಯಲ್ಲ ಹೆಂಚ ಪಾರ್ವತಿ? ಜಗದ ಪಿತರವು ಒಂದೇ, ಪಾರ್ವತಿ ಪರಮೇಶ್ವರ. ಸತ್ಯ. ಈ ನೆಗಲ್ತೆಗೆ ಪಾತ್ರನಾಯನೇ ಪರಮೇಶ್ವರೇ ಯಾನು. ತುಲ ದಿನನಿತ್ಯಲ ಕಾಡಲಕ್ಕದು ಓ ನಮ ಶಿವಾಯ ಶಿವ ಪಂಚಾಕ್ಷರಿ ಮಂತ್ರನು ಉಚ್ಚಾರಣೆ ಮಾಡ್ತದಿಲ್ಲ. ಅಂದೆ. ಅಕ್ಲ ಜೀವನ ಪಾವನಾವಳು. ನಾನಾ ರೀತಿಯ ಅವತಾರ ತಾಳೇ ಯಾನು. ಈಲ ಜೊತೆ ತಿತ್ರಾಲಿ. ಆಂಡ ನಾನಾ ರೀತಿಯ ತೊಂದುಲ್ಲೇರಿ. ತುಲ ಗಂಗೆನ ತರಡು ತುಂಬ ಗಂಗಾಧರ, ಚಿದಂಬರ, ಚಂದ್ರಶೇಖರ, ಮೂಜಿ ಕಣ್ಣು ಸೂತ ಕಣ್ಣಿತ್ರ ಬೆಂಕಿನಾಥೇಶ್ವರ ಅಂತ. ಆಂಡ ನಮ್ಮ ಜೋಗ್ಲಿನ ತುಲೆ ವೀರಭದ್ರೆ, ಷಣ್ಮುಖಿ, ಗಣಪಿ. ಸತ್ಯ. ಇಂಚು ತುಲ ಪೂರಮ ಪ್ರಮತಾದಿಗಳು ಪೂರ ನಂದಿ, ಭೃಂಗಿ, ಪ್ರಕೃತಿ ಮೆಕ್ಲ ನಡುಟು ಯಾನು ತಾಂಡವುಡು ಮೈ ಮರತ್ತೆ. ಪೂರ್ವನೆಯನ್ನು ಆಲೋಚನೆ ಒಡೆಗಳು ಭೂಲೋಕದ ಚಿಬೋಡು ಅಂಚೆ ನಿನ್ನಡ ಪಣ್ಣಂದೆ ಪಂಡೆ ಕೇಂದ್ರ ಈ ಬರೋ ಚಿದ ಬಂಡೆ. ಸತ್ಯ. ಯಾರು ಬೋಂಟೆ ತೆರೆದು ಬರ್ಪಡೆ. ಅಂದೆ. ಬೋಂಟೆ ತೆರೆದು ಬತ್ತೆ. ಬಚ್ಚಲಾಂಡಿ ಕೂಡ ಕೈಲಾಸಕ್ಕೆ ಬತ್ತೆ. ಬತ್ತದ ಈ ನಿನ್ನ ಮೋನೆ ತೂಪೆನೆ. ಸಂತಸ ರಮಣ. ರಮಣ ನಿನ್ನಯ ಅಮಿತ ಸಂತಸ ಸಂತಸ ತಾಳಿದೆನು ರಮಣ. ಸುಮಶರಣ ಸುಮಶರಣ ಸ್ವಾಮಿ. ನಿಕ್ ಮಸ್ತ್ ಸಂತೋಷ ತೋಜುಂಡು. ದಾಯೆಗ್? ಯಾರುಗಳು ಪ್ರಾಣ ಸಂಕಟ ಉಳ್ಳೆ. ಅಂದೆ. ಅದರೊಂಜಿ ವಿಷಯ ಎನ್ನಿದಿ. ಸ್ವಾಮಿ. ದಾದೆ? ಸುರುಕಾದ ತರತಕ್ಕದ ಬೆರಿಬಾಗದೆ. ಇದಕ್ಕೆ ಸುಮ್ಮತಲ್ಲ ಒಂದೊಂದು. ಲಕುನು. ಒಂಜಿ ಪೊಟ್ಟುಡು ಭೂಲೋಕకు ಕೋಡು. ಬೋಂಟೆ ನೀರೋಡ್ ದೇರೋಡ್ ಒಂದು ಉದ್ದೇಶ ದೀದಿ ಪೋತಿನಾರು. ಕೋಟೆ ಪೋಯಿನೆ. ಅತ್ತೆ. ಯಾನಿಡ ಸ್ವರ ಮಲ್ತ. ಯಾಲ ಬರ್ಪಂದು. ಅಂದಲ ಲೆತ್ತೊಂದು ಪೋಯ್ತಾರೆ. ನಿನ್ನಲ್ಲಿ ತಂದು ಪೋಯಿಚೆ. ಅಲ್ಲಿ ಪೋಯಾರು ಸ್ವಾಮಿ. ಅಂದ್ರೆ ಭೂಲೋಕకు ಪೂಜೆ ಹೊಡ್ತಿರ್ತೀರಿ ಸಮಾಜ ಅಂದೆ. ಭೂಲೋಕ ಬರ ಯಾರು ಬರ್ಲಿಲ್ಲ ಸಿಗ್ಬೇನ. ಅಂಚತ್ತಿ. ಬೊಕ್ಕ. ಸರಿ ಸಮಾನ ಅಂತ ಇಚ್ಚಾರಂದೆ. ಎನ್ನ ಗಮನ ಬೇಕಂಚಿ ಪೋನುಂಡು. ಅತ್ತೆ ಸ್ವಾಮಿ. ಆತೇನಾ? ಕಾರಣ ಉಂಡು, ಬ್ರಹ್ಮದೇವರ ಕೈಟ್ ಬ್ರಹ್ಮದಂಡಪ್ಪು. ಅಂದೆ. ವಿಷ್ಣುನ ಕೈಟ್ ಚಕ್ರ. ಚಕ್ರ. ಇರ್ನ ಕೈಟ್ ತ್ರಿಶೂಲ. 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 ಅವು ಎರಡು ತಗೊಂಡಿತ್ತು. ಅಂದೆ. ಅಪಗಂಡ ಇರ್ನ ತ್ರಿಶೂಲ ಉಂಡು. ತ್ರಿಶೂಲ, ತ್ರಿಶೂಲ ಅವು ಗಣಪತಿ ಕೈಟುಂಡು. ಗಣಪತಿನ ಕೈಟ್ ಅಲ್ಲ. ಗಣಪತಿ ಜೊತೆ. ಜೈ ಜೈ. ಜೈ ಜೈ ಬರ್ಚಿ. ಆ ಇತ್ತ ಗುಂಪು ಅಂತ ಆಮೇಲೆ. ಷಣ್ಮುಖನ ಕೈ ಕೊಡು. ಷಣ್ಮುಖನ. ಬರ್ಚಿ. ಇತ್ತ ಸತ್ಯ ಪಂಡಿತಾನೆ ನನ್ನ ಬಿಡುಪು ಜೈ. ಸತ್ಯ. ಸತ್ಯ ಒಂದು ವಿಷಯ. ರಾಜಸ್ವಾಮಿ. ಯಾರು ಬೆಂಕಿ ಸುಕ್ಕಿ ಅವೇ ಮನಿಪಡೆ ಬಿಡುತ್ತಿರುತ್ತೆ. ಬೆಂಗಳೂರು ಹೋಗಿದ್ದೀನಿ. ಇಂದಲ ಪನ್ನಡ ಬಚ್ಚ ಪಂಡು ಇರಪ್ಪ. ನೆರ್ಪುನು. ಸತ್ಯ ವಿಚಾರ ನೆನ್ಸ್కున్న ದಾಯ ನೆರ್ಪುನು ಪಲ್ಲೆ. ಪಂಡಿತಿನ್ನಲ ನಿಂಗಿನ ದೊಡ್ಡ ಪತ್ರ ಉಪ್ಪಿನ ಶುದ್ಧ ಆಲಾಪನ ಪರಿಸ್ಥಿತಿ ಉಳ್ಳೆ. ಅವು ದಾಯಕ ಸ್ವಾಮಿ. ನಿನ್ನಡ ಪಂಡಿತ ಭೂಲೋಕ ಗೋತ್ರಂದ. ಅಂದೆ. ಈ ಬರೋಚಿ ಅಲ್ಲಿ ಪೋಪೆ ಬೋಂಟೆ. ಈರು ಒರಿಯ ಪೋತಿ. ಕಿರಾತರು ಪೊಡಿಯನ್ನು ಬೋಂಟೆ ದೇರಿ. ಅಂದು. ಬೋಂಟೆ ದೇವದಾನಕ ಕಾಡು ಒಟ್ಟಿ ಕಾಡ ಕಣ್ಣಿಗೆ ಪಂಡು ಎರದಿಕ್ಕೆ. ಕಾಡು. ಹಾ, ಕಾಡ ಕಣ್ಣಿಗೆ. ಕಾಡು ಕಾಲ ಅದು. ಹಾ. ಅಂಚನೆ ಅಲ್ಲಿ ಬತ್ತಲು ಪಾಪದಾಲು ಆಲ ಮೇಲಿಗೆ ಒಂಜಿ ಸಿಂಹ ಬತ್ತಲಾಗಿನ. ಅಂದೆ. ಹಾ. ಹಾ. ಸಿಂಹಲಾಗಿನಾಗ ಹಾ. ಸರಿಯಾದ ಪೊರ್ತುಡು ಯಾರು ಸಿಂಹನ ಕೆರಿಯೆ. ಕೇಳ್ತಿ. ಕೇಂದ್ರ ಜೀವರಕ್ಷಣೆ ಮಲ್ತೆ. ಅವು ಇರ್ನ ಕರ್ತವ್ಯ. ಅತ್ತ ಜೀವರಕ್ಷಣೆ ಮಲ್ತದ್ದು. ಹಾ. ಎನ್ನ ಆತರ್ತು ಮೃಗತ್ತ ಬೋಂಟೆ. ಹಾ. ಅರ್ಧಕ್ಕೆ ಮೃಗಾಕ್ಷಿ ಬೋಂಟೆ. ಅವು ಎಂತ ಸ್ವಾಮಿ? ಆಲಿನ ತೂದಿಯನ್ನು ಮರಲುದು ಪೋಯೆ. ಕಾಡುದಾಲೆ ಏನಾದ್ರು ಕೊರ್ಲಿತ್ತಾಲೆ. ದಾದ ಮಲ್ಪಡ ಮನ್ನದ ದೋಷ ಅದು ಗೊತ್ತಿದ್ದೆ. ಆಹಾ. ನಿನ್ನ ತೂದು ಪೊರ್ಲು ಪೊರ್ಲಿಕ್ಕೆ ತುದಿಯಾನು ಮರಲದು ಪೋತೆ. ಈ ಒಂಜಿ ಗಳಿಗೆ ನೊಟ್ಟಿಗೆ ಬಲ ಸುಖ ಕೊರಲ್ಲ ಅದಕ್ಕೆ. ಐಕ್ಯ ಮಾಡ್ಕೊಡು ಭೂಲೋಕೋಡು ಕಂಡನ್ಯಾರ್ಲು ಪೋಣಗ ಬುಡದ್ಯಾರ್ಲು ಪಿರೋಡು ಪೋಡು. ಅಂದ. ಇನ್ನು ಏರೇರೇನ್ ತೂಪೇರು ಏರೆಲ್ಲ ಕಡೆ ಅತ್ತು ಸ್ವಾಮಿ. ಹಾ. ಕಾಡುದಾಲೆ ಅದಕ್ಕೂ ಹಾ. ಅಲ್ಲಿನ ಸೇರ್ನಾಗ ಎನ್ನೊಂಜಿ ನೆನಪಾಯ್ತೆ ಯಾನಿತ್ತೆ ಬಂದಿದ್ದು. ದಾದ ಮಲ್ಪಡೆ ಪಂಡು ಎನ್ನ ಮನಸ್ಸು ಚಂಚಲೆಗೂ ದುಂಬು ಪೋದು ಪೋದು ಬತ್ತ ನಿನ್ನ. ಆಹಾ. ಅಂಚಾದು ಬತ್ತನೆ. ಹ್ಮ್. ಇತ್ತ ಆಲೇನು ಕೂಡೋದು ಆಲೋಚಿ ಪಾತ್ರೆ ಬಂಡಲ್ಲ. ಎಂಚ? ಈರೇನೇನು ಕೂಡುವೆ. ಹಾ. ಈರೆ ಕೈಟಿದ್ರು ತ್ರಿಶೂಲ ಕೊರಡು ಬೇತ ದಾದ. ಅಂದೆ. ತ್ರಿಶೂಲ ಓವಾಲೊಂಜಿ ಕೇಳೋಡ ತಾಲಿ. ಅಲ್ಲ ಅಂದೆ. ಹಾ ಇಕ್ಕೆ ಹೆಚ್ಚಿನ ಬೋಡು ದಾರದಾಲ ಮಲ್ಲತ್ತು ಇಕ್ಕೆ ಬಂದು ಒಂಜಿ ಇಲ್ಲಿ ಕಟ್ಟಪೆ. ಆಹಾ. ಬೊಕ್ಕ ಪದ್ದೇಲಂಗರು ಬಪ್ಪೆ. ಆ. ಇದೇ ಬೇಡ ಇಡ್ಲಿ ಕಾರದಕ್ಲೆ ಉಂಬಿ ಮಾತ್ರ ಯಾರು ಎಂಕಿರ ಕೈತ ತ್ರಿಶೂಲ ಕೊರ್ಪುಡ ಮಾತ್ರ ಈರೇನು ಕೂಡುವೆ. ಹಿರೇಲೆ ಹಿರೇಕಾರನ್ ಅಲ್ಲಿನ ಬುಟ್ಟು ಬರ್ರೆಲ್ಲ ಮನಸ್ಸಿತ್ತು. ಮನಸ್ಸು ಬತ್ತಿಜಿ ಮರ ಇದೆ. ಅಂಚೆನೆ. ದಾದ ಮಲ್ಪುಡ ಸುರು ಸುರು ಬಂದು. ಕಂಚೆನೆ. ಹಾ. ಬೊಕ್ಕನೆ ಬೊಡ್ಚಿಂದ. ಒಟ್ಟಾರೆ ಮಿತ್ತಬೋದು ಒಟ್ಟಾರೆ ಅದು ಒಟ್ಟಾರೆ ಅಂಡು. ತ್ರಿಶೂಲ ಇಡ. ಆಲಿನಿಯರು ಕೂಡ್ಯೆ ತ್ರಿಶೂಲನು ಕುರಿಯೆ. ಸ್ವಾಮಿ ಬೇಜಾರಿಜ್ಜಿ ಅಂಡ್ ಎಲ್ಲೊಂಜಿ ಪಾತೆರ ಉಂಡು. ಬೇಜಾರണ്ട. ಇಜ್ಜಿ. ಬೇಜಾರണ്ട. ಎಲ್ಲ ಸರಿಯಾದ ತುಲೆ. ಇರ್ನ ತ್ರಿಶೂಲನ್ನು ಕೊಟ್ಟು ಬರ್ತಾರೆ. ಕೊರ್ದು ಬತ್ತೆ. ಆಂಡ ತೂಲಿಗೆ. ಹಾ. ಏನನ್ನು ಸಮಾಧ ತೂಲಿಗೆ. ಇದಲ್ಲ ಪಡಿ ತೋರ ಅವಳು ಪಡಿ ತಿನ್ನೋಡು. ಆ? ಸಫರಲ್ಲ. ಅಂಚನೆ ಯಾರು ವ್ಯತ್ಯಾಸ ಗೊತ್ತಲ್ಲ. ಅಪಗಂಡ ಅಲ್ಲಿ ಏನಾದ್ರು ಸೋರತ್ತಲ್ಲಿ. ಸಫರ್ ಇರ್ತಾರೆ. ಅಂತೆ. ದಿನೋಲ ಪುಡಾಲತ್ತ. ಆಹಾ. ಸ್ವಾಮಿ ಎಂಬ ನೀನಾನು ದಾದ ಮಾಡ್ತೇನೆ ದಾದ ಮಾಡ್ತೇನೆ ದಾದ ಮಾಡ್ತೇನೆ ಯಾರಿಗೆ ತಪ್ಪು ಮೇಲೆ ಅಂತ ಮಾಜದ ಉಡಿಯ ಈ ದಾದ ಬರ್ತಾನೆ ಮಂಜುನಾಥ್ ಅಂಚಿನ ಯಾರು ಕೈಲಾಸ ಇತ್ತಿನಿಂದ ಭೂಲೋಕ ಬೋಧು ಬತ್ತಿನಿಂದ ಒಂದು ದಿನ ಅಲ್ಲ ನಿನ್ನ ಸೇರ್ತಿದ್ದಿ ಈ ಎಂಚ ಬಂದಿನಲ್ಲ ಎಂಚ ಬಂದಿನಲ್ಲ ಒಟ್ಟಾರೆ ನನ್ನ ಸಂಕಲ್ಪ ಉಂಟಾ? ಇನ್ನು ಸಂಕಲ್ಪ ಅತ್ತಿ. ಬೊಕ್ಕ. ಈ ರಸ್ತೆ ಭೂಲೋಕದ ಪನ್ಪುಣೆ ಅಂಚೇನೆ. ಹಾ. ಏರೇರು ಪೋದು ಸೇರ್ಲು. ಹಾ. ಆಲ್ ಪಾಪ ಬಂದಿನಾಲ ಆದಪ್ಪುನು. ಹಾ. ಬೊಕ್ಕ ಯಾರು ಅತ್ತೆ ಅತ್ತೆ. ಅತ್ತಿಂದು ಅಸ್ತ ಅತ್ತು ಅವಂದು ಒವ್ವಣ್ಣ ಈರ್ನ ಸಂಕಲ್ಪ ಭೂಲೋಕದ ಪಿಳ್ಳಗ ಮಲ್ತೊಂದುಲ್ಲ ಇಂಚು ಕುಯ್ಯಂಚ ಬಂದಿನಲ್ಲ ಕಾರಣ ಉಂಡು ಹಾ. ಬೋಂಟೆಗೆ ಪೋಯಾರ ಪೋಯೆ. ಕಾಡಗನ್ನಿಕೆ ಅಂತ ಇಯ್ಯಾರ ಇಯ್ಯೆ. ಅವು ಏರು ಏರು. ಯಾನತ್ತೆ ಸ್ವಾಮಿ ಯಾರು ತಪ್ಪು ಮಲ್ತಿಜಿ ಹಾ? ತಪ್ಪು ಮಲ್ತಿಜಿ ಕೌಲಿ ಏರನ್ ಸೇರ್ನಿ ಅಪ್ಪಗಂಡ ಕಾಡ ಕಣ್ಣಿಗೆ ರೂಪಡು ಬತ್ರಾಲಿ ಈ ಯಾನೆ ಇರ್ನ ಬೋಂಟೆ ತೇನ ತೂಡು ಪನ್ಪಿನ ಆಶೆ ಇವೊಂದು ಹಾ. ಭೂಲೋಕಕ್ಕೆ ಜತ್ತು ಬರ್ತೀನಿ ಅಲ್ಲ ಯಾನೆ ಪಾರ್ವತಿ ಆ. ಏ ಪಲನ ಮಾವು ಬೇಟೆ ಬೇಟ ಆಪಣ ಕತ್ತಿ ಸಾಧ್ಯನೇ ಇಜ್ಜಿ ಸತಿ ಅರ್ಧ ಪತಿ ಪತಿ ಅರ್ಧ ಸತಿ ಆ. ಮಾತೆಲ್ಲ ಪಂಜನಗಳ ಕೈ ಕೈ ಮುಗಿಪುಣ ಇಂಚ ಎಂಕ್ಲೆಗೆ ದೇವರಲೆ ಕತ್ರ ಕಂಡನಿನ ಕೊರ್ಲೆ ಆ. ಆಂಡ ನಿಕ್ ದೇವರೇ ಕಂಡನೆ ಅದುಲ್ಲೆ ಅಂದಿ, ಅತ್ತ ಅಂದಿ. ಅಪಗಾಡ ಇತ್ತೆ ಬಂಜಿನಾಳ ಅದು ಅಂದಿ ಇದು ದಾಯ ಗೊತ್ತುಂಡ ದಾಯ. ಇದು ಎಲ್ಲ ಸಂಕಲ್ಪ ದೊರೆಯ ಕಲ್ಯಾಣಕ್ಕೆ ನಾಂದಿಯಾಯಿತು. ದೊರೆಯ ಕಲ್ಯಾಣಕ್ಕೆ ನಾಂದಿಯಾಯಿತು. ಇದು ಧರಿಸಿದ ಗರ್ಭದಿಂದ ತರಳನು ಜನಿಸುವ ಪರಮ ವಿಜ್ಞಾನಿಗೊಳಿಸುವನು. ಜನಿಸುತ್ತ ಪರಮ ವಿಖ್ಯಾತಿ ಬಳಿಸುವನು ಜಗದೊಳು ನೆಲೆಯುವನು ಹರೆಯ ಕಲ್ಯಾಣಕ್ಕೆ ನಾಂದಿಯಾಯಿತು. ನೀನು ಧರಿಸಿದ ಗರ್ಭದಿಂದ ಕಾಂತೋ ಕಾಂತೇ. ಎಟ್ಟೆಗೆ ಒಂದು ಪರಮೇಶ್ವರ ಸಂಕಲ್ಪ ಈ ಬಂಜಿನಾಳ ಅದುಲ್ಲ ಸತ್ಯ. ಎಲ್ಲದರ ಈ ಬೆದುಪು ಜನ ಆ. ಕೈಲಾಸದ ಬೆದುಪುನ ಸರಿಯತ್ತಿ ಬೊಕ್ಕ ದಾಯಪಂಡ ಮೂಲೋಪಡರಿ ಎಲ್ಲ ಭಕ್ತಿ ಉಲ್ಲಿ ಏರು ಸ್ವಾಮಿ ಉರವಣೆ ಅಂತ ಪುದಾರಿ ಆ ದಿನನಿತ್ಯಲ ಶಂಭೋ ಶಂಕರ ಪಂಡಿತ ಎಲ್ಲ ಗುರಿ ಕುಂತು ಭಜನೆ ಮಾಡ್ತಂದುಳ್ಳಿ ಹಾಗೆ ಇದು ಸಂತಾನ ಭಾಗ್ಯ ಇಚ್ಚಿ ಆ ಅಪಗಾಂಡ ನಿನ್ನ ಈ ಬಂಜಿಡಿ ಬಂಜಿ ತೆತ್ತಿನ ಬಾಲನಿ ಆ. ಆನ ಬುಡದಿ ನಿನ್ನ ಬಂಜಿಗೆ ಸ್ಥಿರ ಮಾಡ್ತದೆ ಬದಲು ಮಾಡ್ಕೊಡು ಆ. ಅವು ದಾಯೆ ಆಯ್ತು ಪಂಡ ಆ ಬಾಲೆ ಒಂದು ಕಾರಣಿಕ ಪುರುಷ ಆದ ಮೇಲೆ ಇಡು ಆ. ಭೂಲೋಕಡು ಬಾಲಿನ ಪತ್ತು ಜನ ಪುಗರ್ದು ಪುಗರ್ದು ಆ. ಜಗವಿಖ್ಯಾತ ಆದ ಮೇರೆ ಧರ್ಮ ಪುರುಷ ಆದ ಕಾರಣಿಕ ಪುರುಷ ಆದ ಮೆರೆಯುಡು ಎನ್ನ ಸಂಕಲ್ಪ ಆದುಂಟು ಆತ ತುಲ ಮೂಲಕದಂಚಿ ತುಲ ಒಳ್ಳ ಧರ್ಮ ಪ್ರಪಂಚ ಅಧರ್ಮನೇ ತಾಂಡವ ಅವನುಂಟು ಒರಿಯನ್ ತುಲ್ಲ ಒರಿಯಗಾಪುಜಿ ಆ. ಸುಲಿಗೆ ಕೊಲೆ ಹಗರಣ ಪೂರ ಒಂದುಂಟು ಸತ್ಯ. ಏತ್ ಏತ್ ಕಷ್ಟ ಬರ್ತದೆ ಆಜಿ ತಿಂಗಳತ್ತು ಒಂಜಿ ವರ್ಷ ಇಲ್ಲನುಕೊಳ್ಳುದು ಮೋನೆ ಗುಂಟು ಕಟ್ಟು ಕಟ್ಟದಲ್ಲ ನನಲ ಕೆಲವು ಜನಕ್ಕೆ ಬುದ್ಧಿ ಬತ್ತಿ ಬದಲಾವಣೆ ಆತು. ಬದಲಾವಣೆ ಆಗ್ತಿದೆ ಅಪ್ಪ ಜನಕ್ಕೂ ಸುಧಾರಣೆ ಆವಡುದಾಂಡ ಒಂಜಿ ಕಾರಣಿಕ ಪುರುಷೆ ಒಂಜಿ ಧರ್ಮ ಪುರುಷೆ ಒಂಜಿ ಶಕ್ತಿವಂತೆ ಹುಟ್ಟುಡು ಸತ್ಯ. ಪೂರ ಭಯ ಭಕ್ತಿಜ್ಜಿ ಭಕ್ತಿ ಮಾಡುದಾಂಡ ಶಕ್ತಿ ವರ್ಷ ಅಪ್ಪ ಶಕ್ತಿ ಆವಡುದಾಂಡ ಆ ಬಾಲಾಡ್ದ ಶಕ್ತಿ ಹೆಂಚಿನದು ತೋರಿಪಾದ ಕೊರಡು ಅಪಗಾಂಡ ಉರವಣ್ಣ ಬುಡಿದಿನ ಬಂಜಿಗೆ ಸ್ಥಿರ ಮಲ್ಪುಗ ನಮ್ಮ ಕೈಲಾಸರಿತ್ತು ಸದಾ ಅನುಗ್ರಹ ಮಲ್ತದುಪ್ಪುಗ ದುಂಬು ದಾರಾಪುಡು ತೂನುಪ್ಪುಗ ಹೌದು. ಆಂಡ ಒಂಜಿ ಎಂಚ? ಆ ಕಾರಣಿಕ ಪುರುಷನ ಕತೆ ಕೇಳು ನಾಡು ಮುಟ್ಟ ಭೂಲೋಕದ ಜನಕುಲು ಏಲ ಹೋಗ್ತಿರು ಮಾತೆಲ್ಲ ಕುಳ್ಳುನವನೇ ಕುಳ್ಳುವಿರು ಆ ಕತೆ ಕೇಂದ್ರದೇ ಪೋವಿರು ಆ ಕತೆ ಕೇಂದ್ರದ ಪೋಪನಾಡು ಮುಟ್ಟ ಅಕ್ಲೆಗಳ ನಮ್ಮ ಸದಾ ಅನುಗ್ರಹ ಮಲ್ತದು ಕೂಡ ಬಲ ಗುಡ್ಡಡಿ ನೆಲೆ ನಂತರ ಮೂಜಿ ಕಣ್ಣದ ಉಳ್ಳಾಗಿ ಕಾಡ ಕೊರಗೆ ಉರವಣೆ ಬೆರಿ ಸಗ್ಗಾದು ತರೆ ಸಗ್ಗಾದು ಪುಟ್ಯಾಡೊಂದುಲ್ಲೆ. ಅಂಚೆನೆ ಎನ್ನಲ ಒಂಜಿಯ. ಐನು ಕಟ್ಟಿದ ಮೂಳು ದಿಕ್ಕೆಲ್ದ ಮೂಲೆಗೆ ತೀರಯ ಆಟು ಮೈರೆ. ಆದಯ್ಯ. ಕಡಲ ಪುಡಿಟ್ಟು ಸುದೆತ ಬರಿಟ್ಟು ಕಾಡ ನಡುಟ್ಟು ಏರು ಕೊಪ್ಪದ ಗುರಿಕಾರಿ ಏರಿಂದು ಕೇಂಡ ಉರವಣೆ ನಮನ್ ತೂದು ಕೆಲವು ಜನ ನಮ್ಗೆ ತಮಾಸು ಮಾಡ್ಬಿಟ್ಟು ಅಂದಿಯ. ಉರವಣ ಮೈರೆಂಬ ತಟಿ ಪಿಚ್ಚಿ. ಅಂಚೆ ಅತ್ತಿಯ. ಬುಕ್ಕ ಎಂತ? ಪತಿ ಪತಿ. ಎಂಕ ಇರ್ಪುಂಡ? ಕಂಡೆ. ಗಂಡ ನಿಂಬುಡೆತ್ತಿ ಮೈರೆ. ಆದಯ್ಯ. ಕಾಲಡೆ ಹಾಳಾದ ಪೋಣಿಯ. ರಾಯಿಗ. ಕಾಲ ಹಾಳಾದ ಪೋಂಡು ಕಾಲಡು ದಾಯ ದೂರುಣಿ. ಅಂದಿ. ಕಾಲ ಹಾಳಾಯಪ್ಪ, ಕಾಲ ಹಾಳಾಯಿನೆ ಅಂದಿಂದಾಂಡ ಕುಕ್ಕದ ಮರಕ್ಕೆ ಗೋಂಕ ಆಪುಂಡ ಅಂಚದು ಕಾಲ ಹಾಳಾತಿನಕ್ಕೆ ಕಾಲದ ಉಳಯಿತ್ರ ನರಮಾಡಿಯಲ್ಲಿ ಹಾಳಾತಿರಿ. ದೇವರಿಗೆ ಭೇದ ಉಂಡ? ಇಜ್ಜಪ್ಪ. ಮಿತ್ತ ಜಾತಿ ಚಿತ್ತ ಜಾತಿ ದೇವರಿಗುಂಡ? ಇಜ್ಜಿ. ಅನೇಕ ಮಾತಾಡಲ ಒಂದೇ ಲೆಕ್ಕತ್ತ. ಆಂಡ ಈ ನರಮನೆಗೆ ಬೋಧ ಇದ್ದಂದೆ ಭೇದ ಕಟ್ಟೊಂದು ಚಿತ್ತ ಜಾತಿದೇ ಆ ಕಾಲ ಕೊರಗಿ ನಮ ಅಂತ ಇಂಚ ಬಾಣಾರ್ ನಕ್ಕಳಿಗೆ ಬಂಚೇರ್ ನಕ್ಕಳಿಗೆ ದೇವರಿಗೆ ಉದ್ದಾರ ಉಂಡ? ಇಜ್ಜಿ. ಆದಿಡು ನಾಲ್ ಒಂದು ವರ್ಣದ ಹುಟ್ಟಿರು ಬ್ರಹ್ಮದೇವರು ಸೃಷ್ಟಿ ಮಾಡ್ತೀರಿ ಗಂಧ ಬ್ರಹ್ಮ ಕ್ಷತ್ರಿಯ ವೈಶ್ಯ ಶೂದ್ರ ಅಂದ. ಐದು ಕಾಲ ಮೊದಲಾಯನ ಕಾಲ ಕಟ್ಟೋಡು ಪಂಚಮೇರಿಂದ ಉಂಡಾಯ ಅವು ನರಮಾಣಿ ಉಂಟು ಮಾಡ್ತೀನ ದೇವೇರಟ್ಟು ಉಂಟು ಮಾಡ್ತೀನಿ ಅಂತಂದು ಈ ನರಮಾಣಿ ಬೋಧದಿಂದ ಭೇದ ಮಾಡ್ಬೇಕಂತ ದೂರ ಅಂತೋಡು ಮುಖ್ಯರ ಬಲ್ಲಿ ಬಡಿಯರ ಬಲ್ಲಿ ಪೋಯರ ಬಲ್ಲಿ ತುಯರ ಬಲ್ಲಿ ಅಂತಂದು ಯಾರು ನಿನ್ನ ಕೇಳುವೆ. ಬಾನೋಡು ನೇಸರ ದೇವರು ಅವು ಬಾಣರು ಒಂಜಿ ಬೊಳ್ಪು ಬೇತೆ, ಕಾಡ ಕೊರಗ ಒಂಜಿ ಬೊಳ್ಪು ಬೇತೆನ? ಒಂಜೆ ಲೆಕ್ಕತ್ತ. ಅಕಲು ಏರು ಉಪ್ಪರಿಗದ ಇಲ್ಲಡು ಕುಳ್ಳು ಹೇಳಿ ನಮ್ಮ ಕಾಡ ನಡುಟು ಮಡಲ್ದ ಚಕ್ಕಿ ಕಟ್ಟದ ಗೋಡೆ ಮಾಡಲು ಮಡಲ್ದ ಚಕ್ಕಿ ನಮ್ಮ ಕೊಟ್ಟೆ ಕೊಟ್ಟೆದ ಉಳೈಗು ಸೂರ್ಯ ದೇವರನ ಬೊಳ್ಪು ಉಳಾಯ ಬೂರು ಇಂಚಿಡು ಕೊಕ್ಕಿನ ಕಕ್ಕೆ ಅಂಚಿಡು ಬಿದ್ದ ನಂಕುಂಡ ದಾಯ ದುಂಬು ನಮ್ಮ ಇಂಚ ಇತ್ತಣ. ಸುಮಾರು ವರ್ಷಕ್ಕೂ ತುಂಬು ನರಮಾನೆಗೆ ಬಣ್ಣಗೆ ನಮ್ಮ ಬೆಂಗು ತಪ್ಪ ಒಂದು ಇಂಚಾಂಡ ಮಾನ ಮದೆ ಬೇರೆ ಕುಂಟಿತ್ತಿಲ್ಲ ತಪ್ಪು ಕಟ್ಟ ಒಂದು ಇತ್ತಿನ ಅಂದ ಇತ್ತೊಂದು ಮತ್ತ ಒಟ್ಟು ಬರ್ತೀನಿ ಮಿತ್ತ ಜಾತಿ ಮಾತ್ರ ತುತ್ತದು ಪರಿಯನ್ನು ಬೊಳ್ಳೋಗು ಬಿಡ್ಪೇನೆ ನಮ್ಮ ಪೆಚ್ಚಿದ ಅರ್ಧದ ಸುತ್ತೊಂದುಳ್ಳ ಅಂದ ಅಂದೆ ಕೇಳುವೆ. ಇತ್ತೆ ಬಲ್ಲ ಜಾತಿ ಬಾಣಾರ್ ನಕ್ಕಳು ಬಂಟೆಯರ್ ನಕ್ಕಳು ಅಕ್ಕಳು ಮುಕ್ಕಳು ಬಂಟೇರತ್ತ ಅಕ್ಕಳು ಬೆಂಟೇರಾಯ ಬೆಂಪುಣಿಯರು ನಮಕ್ಲತ್ತ ಅಸಲು ನೀರು ಪರೋಡ್ದರ ಉಗ್ಗೇಲ್ ತೋಡು ಅಸಲು ಕೊಟ್ಟು ಬಿಕ್ಕಷ್ಟು ಗರ್ಭೇರ ಗರ್ಭಿಣಿ ನಮಕ್ಕ. ಆ ಗರ್ಭುನಾಗ ನಮ್ಮ ಮೇಜು ಬೇಕಾದ್ರೆ ಬೂರುಜ ಭೂಮಿಗೆ ಅಲ್ಪ ವರ್ಷ ಹುಟ್ಟುಜ ಐನು ಬಾಣರ್ ನಕ್ಕಲ ಬಂಟರು ನಕ್ಕಲ ಪರ್ಪುಜ ನಮ ಒಂಜಿ ಬೊಟ್ಟು ನೀರು ಕೇಂದ್ರ ದೂರ ದೂರ ದೇವರ ತರಕ್ಕೆ ಮೈ ದೂರ ಅಕರ ಉಂಟು ಐಟ ಉಂಟು ನೈಜು ಉಂಟು ಅಂದ ಅಂಚ ಬಂಜಾರ ನಂಗೆ ಉಣಿಯರು ಉಂಡಾಯ ಐಕಿ ಯಾರು ಪಡ್ಪಣಿ ಪಾಪದ ಪುಟ್ಟುಣೆ ಎದ್ದು ದೇವು ತದಂಕಾದು ಕೊಟ್ಟುಪುಣ ಎದ್ದೆ ಬರೆ ಪಟ್ಟು ದೇವರು ಕೊಡ್ತೇವೆ ಅಂದ್ರೆ ಮಾತು ಮತ್ತು ಬಿಡಿಸೋದಕ್ಕೆ ಪಾತಿರೋರತ್ರ ನೀನೆಲ್ಲ ಯಾರು ಕೇಳುವೆ. ಓಡಲ್ಲ ಹೀರೋ ಕೊಡು ಬಾನರ್ ನಕಲೆ ಕಾವಾಡು ಬಂಟೇರ್ ನಕಲೆ ಕಾವಾಡು ದೇಬೇರ್ ಸಿಕ್ಕಿನ ಕತೆ ಉಂಡ ಅಂದ ಯಾರು ಪಂಪೆ ದೇವರು ಏನೇ ಸಿಕ್ಕಿದೀನಿ ನಮ್ಮಲ್ಲ ಕತ್ತಿನ ಕಾಡ ಕೊರಗರೆಗೆ ದೇವರು ಸಿಕ್ಕಿದೀನಿ ಆಧಾರ ಇಟ್ಟಂದ ಈ ಉರವಣೆ ಬಾತೆ ಐಕ ಆಧಾರ ಕೊಡ್ಪೇನು ದಯ ಗೊತ್ತುಂಡ ಓ ತೆನಕಾಯಿ ಒಂಜಿ ಬಾರಿ ಮಲ್ಲ ದೇವಸ್ಥಾನ ಐಕ್ ಪುದರ್ ಎಂಚ ಮದವೂರು ಮದರಂತೇಶ್ವರ ದೇವಸ್ಥಾನ. ಅವು ವಾ ವಾಡ ಬಾಣರಿಗೆ ಸಿಕ್ಕಿದೀನಿ ವಾ ಭಟ್ರಿಗೆ ಸಿಕ್ಕಿದೀನಿ ಅತ್ತೆ ನಮ್ಮ ಜಾತಿಯ ಮದರು ಪಲ್ಪನಾಳಕ್ಕೆ ಸಿಕ್ಕಿದ ದೇವರು ಅಂಚಾದ ಮದವೂರು ಒಂದು ಪುದರ್ ಭಕ್ತನ ಅವಳು ಪೂಜೆ ಪುಣಿಯರು ಬಾಣರು ನನ್ನ ಒಂಜಿ ಬೊಟ್ಟು ಪುರುಷಾದ ಕೈ ನೋಡು ದವ ಜಾಸ್ತಿ ಪಿದಾಯ ಉಂಟು ನಮ್ಮ ಸುಂಡುಗ ಬಂಜಾರ ಉನ್ನೋಡು ನಾಡ ಉಂಡ ಕಾಡುಡಿತ್ತಿನ ಕೇನೆ ಕೆರೆಗೆ ತೋಡ ನೀರು ತಿಂದದು ಬಂದಿದಿಂದ ಅವನಕ್ಕೆ ನಮ್ಮ ಬಂಜಾರ ಉನ್ನೋಡು ನಾಡ ಮಿತ್ತ ಜಾತಿದಾಗಲು ಒಂಜ ಸೈಯೋದು ಇಜಿನ ಮದ್ವೆ ತುಳ್ಳೆರು. ಅಂಚ ಒಂದು ಒಂಜಾರು ಒಣಸು ಸಿಕ್ಕುಂಡ ಹೌದು ಎಂಚ? ಇಡ ಪಾಡ್ದು ಬಳಸುವಿರ ಎಂಚಪ್ಪ ಮಾತೆರ್ಲ ಉಂಡುದು ಆಯಿ ಬೊಕ್ಕ ಆ ಮಡೆ ಇಡ ಏಪ ದಕ್ಕು ಇರುದು ನಮ್ಮ ಕಾಪು ಒಂದಿಪ್ಪ ಅಂದ ಅಂದ್ಯ. ಐದು ಪೇಜೆದು ತಿಂದು ಬಡ್ಡಿ ನಾವು ನಮ್ಮ ಸತ್ಯ ಹೋಗಡೆ ಹಾಲಾದು ಹೋಗಡೆ ಐದು ಬಲ್ಲ ಒಂದು ದೇವಸ್ಥಾನ ಮೂಡಾಯಿ ಬೇಕಿದ್ದ ಹಾ ಅರೆ ಕುಕ್ಕೆ ಅದು ಪಂಡ್ಪುಂಡಿ ಏ ಕಾಟು ಕುಕ್ಕೆ ಕಾಟು ಕುಕ್ಕೆ ಅತ್ತೆ ಆಪದ ಕುಕ್ಕೆ ಇದು ಕುಕ್ಕೆ ಬಂಡ ಇತ್ತಿನ ಎಂಚಿನ ಅಕ್ಲು ಕನ್ನಡ ಪಾತಿಯವ್ರ ನಮ್ಮ ಮುಡೆಯಿನ ಕುರುವೆ ಉಂಡತ್ತ ನಮ್ಮ ಕುರುವೆ ಅಂತ ಬರ್ಬೋದು ಅಕಳು ಕುಕ್ಕೆ ಅಂತ ಬರ್ಬೇಕು ಅವು ದಾಯ ಕುದಾರ ಬರ್ತದೆ ಅವಳು ಆ ಕುಮಾರ ಪರ್ವತದ ಮಿತ್ತು ಮಲೆ ಕುಡಿಯರು ನಮ್ಮ ಜಾತಿ ಅಕಳು ಇದ್ದೇಳ ಒಳ್ಳೇರಿ ಅಕಳು ಮಾತ್ರ ಬಟ್ಟಿ ಮುಡಿಯೋದು ಕುರುವೆ ಮುಡಿಯೋದು ತೀರ್ಥನು ಸುಧಾ ಫಟ್ತು ಪೋಪುಜ ಕುಮಾರದಾರೆ ಅಂದು ಅಲ್ಪ ಸಂತೆಡು ಮಾರಿ ಏರಿಯ ಸುಮಾರು ಕುರುವೆ ಇತ್ತು ಸಂತೆಡು ಬಯ್ಯನ ಮಾತ್ರ ಕುರುವೆಲ ಮಾರ್ದು ಪೋಡಿಯ ಅದೇ ಚಿತ್ರ ಒಂಜಿ ಕುರುವೆ ಎಂದೆಪ್ಪೆರೆ ಬತ್ತಿ ಹೌದನಿಯ ಏತು ಪುಯನಲ ಕುರುವೆ ಬರ್ಪೆರೆ ವರಿಯರ ಕೇಳಿ ತಾನೆಂದು ತೂನಾಗ ಆ ಕುರುವೆ ಉಳೈ ಸುಬ್ರಾಯಣ್ಣಯ್ಯ ಸುಬ್ರಾಯಿ ಸುಬ್ರಾಯಣ್ಣೆ ಬರಿತಾಯ ನಾಗಪ್ಪಣ್ಣೆ ಓ ನಾಗಪ್ಪ ಗೂಸು ನಾಗಪ್ಪ ಆ ಕುರುವೆದೊಳ ಸುರುಳಿ ಕಟ್ಟದ ಉಳಿಸ್ಕೊಳ್ಳಿದ್ದೇವೆ ಅಂಚ ಅದು ಕುಕ್ಕೆ ಸುಬ್ರಹ್ಮಣ್ಯ ಅದು ಪೂಜಾರಿ ಬರ್ತಿದ್ದ ಅಂದ ಓ ಬಡಕಾಯಿ ಮೇಲಿನ ದೇವಸ್ಥಾನ ಉಂಟು ಬಲ್ಲ ಮಂದಿನ ಕಡೆಗಳತ್ತು ಭಟ್ರಿನ ಕಡೆಗಳತ್ತು ನಮ್ಮ ಜಾತಿದ ಕಡೆ ಕೊರಪೊಳ್ಳ ಮೈಯದಿಲ್ಲ ಇತ್ತೀರ ಕೊಚ್ಚದ ಉಳೆ ತುಂಬ ಅರಿಲ ಪೇರೆ ಬಾರ್ಲ ಪೇರೆ ಮಾತ ಕೊಂಡೆ ಸೇರು ಪಾವು ಬಲ್ಲ ಅಂದು ಮಾತ ಇದ್ದಾಣ ಆ ಕೊಚ್ಚದ ಉಳೆ ಒಂದು ದಿನ ಆ ಕೊರಪೊಳ್ಳು ಹೋನಾಗ ಬಳ್ಳದು ಕೈ ಪಾಡ್ನಾಗ ಆಯ್ತು ಉಳೈ ಮರಿಯಪ್ಪಣ್ಣಿ ಇತ್ತೀರಿ ಐದು ತೂದು ಪೋಚಿದ ಕೊರಪೊಳ್ಳು ನದಪ್ಪೆ ಬರಡು ಮಂಜ ಬೊಬ್ಬೆ ಪಾಡ್ಯಾಳು ಅಂತ ಅದು ಬಲ್ಲ ಮಂಜ ಇಂಚ ಕುದುರೆ ಬರ್ತಿದ್ದ ಅಂತ ಅದು ಪೂರಾ ಆಧಾರ ಇದ್ದಂತೆ ಇವರವನೇ ಒಯ್ಯಿನ ಪಂಪುಜೆಯ ಅವರು ಐನು ಮತ್ತ ಪಂಚದ ಪಿರಜನ ಉಂಡಯ್ಯ ಅಂದಯ್ಯ ಅದೇಯ ಮದುವೆ ಅದು ಏತು ವರ್ಷ ಅಂದ್ಯ ಅವೇ ಎಲ್ಲ ಆಲೋಚನೆ ಆಲ್ತೀನಿ ಮತ್ತೆ ಏತು ವರ್ಷ ಅಂಡು ಏತ್ ವರ್ಷ? ನಾನು ಪಂಪೇನು ಎಂಕ್ ಮದುವೆ ಆನಾಗ ತಿರುಗಲ ಕಡೆಸು ನಿಕ್ಕು ರಜಿ ಹಾಕಿದ್ದ ಎಂಚಿನ ಇತ್ತು ನಿನ್ನ ಅಮ್ಮಿದ್ದೆನ ಉದರು ಹಾ ಎನ್ನ ತರಕ್ಕೆ ಕಟ್ಟಿದ ಗುಡಿ ನಿಕ್ಕು ಸನ್ನಿ ಮೀರ್ತದೆ ಒಂಜಾಳ ಪೆದ್ದಿಯರೆ ಯಾಲ್ಲ ಅವೇ ಆಲೋಚನೆ ಆಲ್ತೀನಿ ಯಾಕವು ಬಂಜಿಡು ಒಂಜೆ ಅಂಡಲ ಪುರಿ ಕೊಟ್ಟಿಲ್ಲ ಅಂದು ಎಂಚ ಬಂಜಿಡು ಒಂಜೆ ಅಂಡಲ ಪುರಿ ಕೊಟ್ಟಿಯಾಡ ಅಂದು ಒಂಜಿಲ ಹಾಕಿದ್ದ ಆಚು ಮೈಗೆ ಅದೇಯ ಈ ಒಂಜಿ ಬೇರೆ ಮುಲ್ಪಿಯ ಎಂಚಿನ ಓ ಆ ಬಯಲ್ದ ತರೇಟು ಭಾರಿ ಮಲ್ಲ ಒಂಜಿ ಪಂಡ ಶಾಲೆ ಉಂಟು ಅಡೆ ಪೋಲ ಯಾನು ಪಂತೆ ಅಂತ ಪಂಡ ಅರ್ಧ ಸೇರು ಬೆಲ್ಲ ದೆತ್ತೋಡು ಒಂಜಿ ಕುಜಿಲಿ ನೀರು ದೆತ್ತೋಡು ಬೋಲ್ ಪೋಲ್ಪುಗ ಬೆಲ್ಲ ತಿನ್ನಲ ನೀರು ಪರ್ಲ ದೆತ್ತೋಡು ಏತಿತ್ತು ಪುರಿ ಯಾನ್ ಅವು ಬನ್ನಿನ ఒకదాಚು ಒಂಜಿ ತುಂಡು ಬಾಲ ಅಂಡಲ ಆತ ಅಂದು ತುಂಡು ಬಾಲ ಹಾ ಕಜಿಪು ಮಾಡ್ತಾರೆ ಅಂಚ ಅತ್ತಿಯ ఒక ಅಂಚಿನ ಎಲ್ಲ ಪುರು ಬಾಲೆ ನೋಡು ಹಾ ನರಮಾನಿಗೆ ದೇವರು ಬೋಡು ಬೋಡು ಬಂಡ ಕೊಡ್ಪುಜಿ ಕೊಡ್ಪುಜಿ. ಬೊಡ್ಚಿ ಬೊಡ್ಚಿ ಬಂಡ ಬರ್ಮು ಬರ್ಮು ಅಂದ್ಯ. ಕೊಡ್ಪೇರು ಅಂದ ಇನಿ ಹತ್ರ ಎಲ್ಲೆ ಎಲ್ಲೆ ಹತ್ರ ನನೊಂಜಿ ದಿನ ದೇವರ ಕಣ್ಣು ಬುಳಾವೆ ಅಂದ್ಯ. ಒಂಜಿ ಉಡಾಲ್ದ ಆಸೆ ಮೈರೆ ಅದೇಯ ಇಂಚನೆ ಪೊರ್ತು ಕಳೆಂದ ಆಪುಂಡಯ್ಯ ಆಪುಜಿಯ ಅಂತಂದು ಯಾನ್ ನಮ್ಮ ಕೊಟ್ಟಿಯಾಡು ಕೊಪ್ಪದ ಉಳೈರಿ ಅಂದು ನಮ್ಮ ಜಾತಿದಾಕಲು ಮಾತ್ರ ಒಟ್ಟು ಅಂದ ಒಳ್ಳೇರಿ ಕೆಲವು ಸಮಯ ಒಂಜಿ ವಾರ 15 ದಿನ ತಿಂಗಳು ಮಾತ್ರ ఆయన ಕಾಡಿಗೆ ಪೋಂಡ ಪೀರ ಬರ್ಪುಜಿ ಆಹಾ. ದಯೆ ನುಪ್ಪು ನೀರಿದ್ದಂದೆ ಆ ಮುಜಿ ಕಂಡದ ಉಳ್ಳಾಯನು ಬಚ್ಚಿ ಭಕ್ತಿರು ಮೆಚ್ಚಿಸ ಹೊಂದಿತ್ತೆ ಅಂದಿಯ ಅಂಚಂದು ಬಡವ ಮಾದರಿ ಗೊತ್ತಾ ಹೊಂದಿದ್ದಾಳಿಯ ಅಂಚಂದು ಆಂಡಲ ದೇವರು ಕಣ್ಣು ಕೂಡ ಇದ್ದೀರಿ ಒಂಜಿ ಮನಸ್ಸಿನ ಕರಕರೆ ಓವಡು ಈ ಮಣ್ಣಿಡೆ ಮಣ್ಣಾದು ಪೋನಾಗ ಬಾಯಿಗೆ ನೀರು ಕುಡಿಯರೆ ಒಂಜಿ ಬಾಲ ಇದ್ದಿ ಒಂಜಿ ಕರಕರೆ ಕುಡಿಯ ಐನು ಪಂಡದ ಪ್ರಯೋಜನ ಇದ್ಯ. ಮೈರೆ ಅದೇಯ ಅಂತಂದು ನಮ್ಮ ನಿತ್ಯ ಕಸುಬುದಾಯ್ತವು ಊರುಗಂತ ಕಾಡಿಗೆ ಕೋಪಡಿ ಊರು ಪರಿಪುಡಿ ಬಟ್ಟಿ ಕುರುವೆ ಕಾಂಚಿಯ ಆಪೆದ ಈಪೆದ ಕುರುಪು ಮಾತ ಮುಡಿಯದು ಊರುಡೆ ಕೊಣದು ಮಾರು ಅಂದಿಯ ಐಕ್ ಬಂದಿದ್ದೀನಿ ಯಾವ್ದು ಉಳ್ಳ ಅಂದ ಅಂದು ಅಂದಯ್ಯ ಹಾ ಇತ್ತೆ ಕಾಡಿಗೆ ಹೋದು ಊರು ಪರಿಪೊಡು ತಾಂಡ ಸರೋಡು ತಿರಾಣ ಕೊಡ್ಚ ಹೌದು. ತಿರಾಣ ಕೊಟ್ಟು ದಾನೆ ಮಾಡ್ಕೊಡು ಓ ಮುರಾಣಿ ಮುರಾಣಿ ಆ ಕಾಡಿನಲ್ಲಿ ಮಲ್ಲ ಈಂದದ ಮರ ಇದ್ದ ಉಂಡು. ಆ ಈಂದ ಈಂದದ ಮರ ಕೈರು ಬಾಡುಜ ಅಂದು. ಐನು ಮೂರ್ತ ಮರ್ತದ ಕುಜಿಲು ಕಟ್ಟುನೆ ಹಾ. ಐಟು ನೀರು ತಪ್ಪು ಅಂದಿಯ ಅವು ಎಂಚಿನ ಕಳ್ಳಿ ಕಳ್ಳಿ ಬಂಡ್ಪೆ ಹಾ ನಾರು ಕುಜಿಲು ಕಳ್ಳಿ ಹಾ ಐದು ಬೊಕ್ಕ ಆ ಕೈಲು ಪಾಟೆಟ್ ಪರ್ಂದ ಪೂಜಾ ಅಂದು. ಆ ಪರ್ಂದನ್ನು ಕುರಿಪಾದು ಬೇಯ್ಪಾದು ಗಂಗಾಚಾರ ನಾರು ಕುಪ್ಪಿ ಗಂಗಾಚಾರ ರಡ್ಡು ಕುಜಿಲಿ ಕಲಿ ಕಲಿ. ಅಂಚನೆ ಪರಿಹಾರ ಆಪುಂಡ ಪೂಜೆಯ. ಲಕ್ಕೆರೆ ದಾಲ ಕೊಟ್ಟ ನೋಡಪ್ಪ. ಮೊರನಿ ತೋಡುಗು ಪೋದು ಮುಗುಡು ಮೊರಟ್ಟೆ ಮತ್ತು ಹೊತ್ತು ಮೈಜ ಐನು ಉಂಗ ದಿಸುಜ ದಿಸುಂಡು. ನಾರು ಮುಂಚಿ ಪಾಡ್ದು ಕಟಕ್ ಕೆಡದ ಚಾಟಿನಿ ಕಡು ಬಂದು ಅರವಣ ಸುಮಾರು ಆ ಕಲಿ ಉಂಡ ಪರಿಹಾರ ಉಂಡು ಲೈ ಉಂಡ ಬಾಯಿ ಕಟ್ಟಲಿದ್ದಾನ ಅಂಚ ಅಂಟ ದಾಂಡ ಕುಳುದಾಯಿ ಇದ್ದಾಳೆ. ಕಾಡಿಗೆ ಪೋಡ್ಚ ಕತ್ತಿ ಓಡಿಯ ಉಲಾಯಿ. ಹೋಯಿ. ಅದು ಮೈರೆ ದಾದಯ್ಯ ಈ ಬಾನೋಡು ನೇಸರು ದೇವರು ಮೂಡೈನ ಮೂಡಿನ ಪಡ್ಡೈಡ ಬಾಯಿಗು ಏಪಲ್ ನಮ್ಮ ಮುಡೈನ ಬಟ್ಟಿ ಕಾಂಚಿಯನ್ನು ಮಾತ ನಂದುಂಡಲ ಬಟ್ಟಿಯ ಮುರಂದ ಉಂಡು ಪನ್ಪೆದಿರಿ ಅಂದ್ಯ. ಇನಿ ಅಂಚನ ಲೆತ್ತು ಲೆತ್ತದು ಕೇಂದ್ರ ದೆತ್ತೊಂಡಿರಿ ಅಂದ್. ಮುಡೈನ ಕುಳ್ಳ ಪೂರ ಮುಗಿಜ ಮುಗಿಂಡು ಗೋಡೆಯ ಸಾಮಾನು ಕಾಣಿಸಿದ ಮಗತ್ತ? ಬಂಜಾರ ಉಣಸು ಬರ್ತೇನ ಹ್ಮ್. ಬಂಜಿ ಗಂಜಿ ಪೂರನೆ ಕಣ್ಣು ಕಾಣ ಬರ್ತದೆ ನಿದ್ರೆಯ ಅಂದ್ಯ. ಲೋಕದ ನಿದ್ರೆ ಕಲಿಪಂಡೆ ಗಂಗಾಸರ ಸೇರ್ದ ಆಮೇಲೆ ಏನು ಆತು ಮೈರೆ ದಾದಯ್ಯ ನೀನು ಬೇರೆ ಮಲ್ಪುಗೆ ಹೆಚ್ಚಿನ ಕೊಚ್ಚದ ಉಳ ಏನ್ ಜಪ್ಪುವೆ ತಚ್ಚಿದ ಪಿದ ಈ ಜಪ್ಪುಲ ಹಾ ಹಾ ದಯ ಗೊತ್ತುಂಡ ಆಯ್ತು. ವಾನ ಮುಂಡಿದ ಪೊರೆರು ನೀ ವಾನ ಮುಂಡಿದ ಪೊರೆರು ನೀ ಒಂದು ಜತ್ತು ಸರಿಯರೆ ಗುರುಪಾಣಿ ಅಂತ ನಿಂಚ ಮಲ್ಪುಗ ಎಂಚ ಕೊಟ್ಟದೆಲ್ಲ ಏನ್ ಜಪ್ಪೆ ಕಟ್ಟಿದ ಬಿದ್ರೆ ಈ ಜಪ್ಪು ಅಂದಯ ಹಾ ಈಗ ಚಳಿ ಆಪುಜ ಅಂಜೆ ಹೋತ ಅಂಜವು ಪಂಜವುಗೆ ಚಳಿக்கு ಭೇದ ಉಂಡ ಎಂಕ್ ಬೋಡಿ ಜಪ್ಪ ಬಿದ್ರೆ ಜಪ್ಪದ ಅವರೇನು ಲಡಾಯಿದೆ ಹಾ ಅಂತಂದು ಇಲ್ಲಿ ಜಪ್ಪುಗ ಹಾ ಎಂತ ದೂರ ಜಪ್ಪು ಹಾ ಹೌದಾ ಸ್ವಾಮಿ ಮೂಜಿ ಖಂಡದ ಉಳ್ಳಾಯ ಈ ಕಾಡ ಹೊರಗೆ ಉರವನೆ ಚೈಪಿ ಕಾಲೋಡಲ್ಲ ಒಂದು ಬಾಲ್ಯದ ಮೋನೆ ತೂಕನ ಭಾಗ್ಯನ ಕರುಣ ಕಾಲ ಸ್ವಾಮಿ. ಉರವಣ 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 ನೀವು ಈ ದಿನನಿತ್ಯ ನಮ್ಮದು ಬಂದ ಪಾರ್ವತಿ ಪರಮೇಶ್ವರಿ ಕರೆಕ್ಟ್ ದೋಚುತ್ತುಳ್ಳೇರಿ ಸಂತಾನ ಭಾಗ್ಯಂಚಿ ಬಂಡದ ಕಣನೀರು ಕೈದಕ್ಕೊಂದುಲ್ಲರಪ್ಪ ಆ ಕಣನೀರು ವರ್ಷರ ಓಡೋದು ಕರೆಕ್ಟ್ ತೋಜಿದು ಬತ್ತ ಜೋಕುಲಿಂಚಿಂದ ಯೋಚನೆ ಮಲ್ಪೊಡ್ಚಿ ಎನ್ನ ಬುಡದಿ ಪಾರ್ವತಿನ ಬಂಜಿನಿತ್ತಿನ ಬಾಲೆನಿ ನಿನ್ನ ಬುಡದಿನ ಬಂಜಿಗೆ ಸ್ಥಿರ ಮಲ್ತು ಬದಲ ಮಲ್ಪೆರೆ ಉಂಡು ಆ ಬಾಲೆ ನನ್ನ ದುಂಬುಗು ಜಗ ವಿಖ್ಯಾತ ಕಾರಣಿಕ ಪುರುಷಾದಿ ಧರ್ಮ ದೈವಾದಿ ಮೆರೆಯುಲ್ಲಿ ఆయన కళ కారణికుడు ఎట్ట అప్పుడు నమ్మందు వల్ల నమ్మందు వల్ల నమ్మందు వల్ల. ಮೈರೆ ದಾದಯ್ಯ ನಾನು ಭೂಮಿದ ಮಿತ್ತುಲನೆ ಎನ್ನ ಮಿತ್ತು ಭೂಮಿ ಉಂಡಾಯ ಬಾಯಿಗು ದೇಜನ ಎಡೇನ ನಿದ್ರೆ ಬರ್ತುಂಡು ಕಲಿಪರ್ನ ಅಮಲಕ್ಕ ಅಂದ್ಯ ಗಟ್ಟಿ ನಿದ್ರೆ ಮೂರ್ದು. ಒಂಜಿ ಜೆತ್ತು ಸೈಯರೆ ಉಡುಪಳ ಒಂದೇ ಒಳ್ಳೆ ಮಂದೆಗೆ ಪತ್ತಾಂಡ ಬಪ್ಪಂಗಾಯಿ ಬಿಟ್ಟಾಯ ಕೋಡು ಹಣೆ ಬರ ಕೆಟ್ಟಿದ್ದಾಳೆ. ಇತ್ತೆ ಯಾನ್ ಜೆತ್ತು? ಬಾಲ ಉಂಡಿದ ಪೊರೆಲುನಿಯ ಈ ನರಮ ದೇದಲ ಭೂತನ ಏರ್ ಯಾನ್? ಒಂಜಿ ಪೊರೆಲ್ಲ ಪೊಂಜನ ಅಂದಪ್ಪ. ಹಾಳಾದಿ ಕೋವಡು ಇಚ್ಚಿಯ ಇದೆರ್ದು ನಾಲ್ನೇ ಜಾಮ ಆತಂಡ ಅದಾಣ್ಣ ನಾಲ್ನೇ ಜಾಮ ಬಂಡ ಏಪ ನೇಶ್ವರ ದೇವರು ಉದಿತ್ತು ಬರೆಯರೆ ನಾಲ್ಕು ಜಾಮ ಉಂಡು ಪಡ್ಪುಡ ಅಲ್ಪ ಒಂಜಿ ಕಣ ಕಟ್ಟಿಲ್ಲ. ಎಂಚಿನವು? ಕಣ ಕಣ ಕೇಳ ದೇವರನ್ನು ತುಯ್ಯ ಅಂದೆ. ಮೂಜಿ ಕಣ್ಣನ್ನು ಕಣ್ಣದ ಉಳ್ಳಾಯನ್ ತುಯ್ಯೆ ಅಂದ. ಕೈಗೆ ಕಬರ್ ಕೋಡ್ಲಾಗ್ತೀನಿ. ಕಬರ್. ಕಬರ್ ಕೋಡು ಅವು ಉಗ ಅವು ತ್ರಿಶೂಲ. ಇಟ್ಟುಲ್ಲ ಇಟ್ಟುಂಡು ಅರು ಒರಿಯತ್ತಿಯ ಬೊಕ್ಕೇರು. ಅರು ಗಿರ್ಜ ಕೇಳತ್ತೀರಿ. ಹಾ ಬರಿತಿಲ್ಲ ಅದನ್ನ ಮನ. ಬರಿಸಲು ಸಿದ್ಧ ಕೇಳ ಸಿದ್ಧಿ. ಬೊಕ್ಕೇರು. ಪಾರ್ವತ್ಯಂಬೆ. ಹಾ ಪಾರ್ವತಮ್ಮ. ಒಟ್ಟು ಇಚ್ಚರಿಯ ನೆಚ್ಚಿನ ನಾನು ಎಂಚಂದಿ? ಉರವಣ ಈತ ಕಾಲುಡು ಮದುವೆ ಆದ ಸಂತಾನ ಇದ್ದದ ಕಡೆ ಕಡೆ ಕನ್ನಡು ಕೊಡಿ ನೀರು ಜಪಡ ಒಂದು ಉಳ್ಳಾಣ ನಿಕ್ಕೆ ಭಾಗ್ಯನ ಅನುಗ್ರಹ ಮಲ್ಪೆ ಸಂತಾನ ಇಂಚ ಪನ್ಲೆಕ್ಕ ಅಂದ್ಯ ಅದೇ. ಅದೇಯ. ಆನೊಂದು ಪಾತ್ರ ಪಂಡೇರು. ಎಂಚಿನ? ಪಾರ್ವತಿ ಅಮ್ಮ ಬಂಜಿನಾರ್ಗೆ. ಐಕ್ ನಮ ಏನಾಗ್ತದೆ? ಬಯಕೆ ಮಲ್ಪೆರೆ ಕೋಪನ ಅಂಚಾಗ್ತೀಯ ದೇವರಿ ಪಂಡಿನ ಪಾತ್ರ ಕೇಳಿನಾಗ ಹೌದಾ? ನಿಂಗೆ ತೆಲ್ಪೊಡ ಬುಳ್ಪೊಡ ಅಂದ ಅಪ್ಪಜ್ಜಿಯ. ಎಂಚಿನವು? ಆರು ಪಂಡಿನ ಗೊತ್ತುಂಡ ಗಿರ್ಜಕ್ಕ ಬಂಜಿನಾರ ಅಂದ. ಅಂದು. ಆರ್ನ ಗರ್ಭನು ಜಾರಾದು ಮುಲ್ಪ ಶೇರ. ಎಂಚಿನವು? ಮತ್ತೆ ಅಪ್ಪನ ಪೋಪುಣ್ಣಯ್ಯ. ಹಾ ಅದನ್ನ. ಆಂಡ ದೇವರನ ಪಾತ್ರ ಪುಟ್ಟಾವ. ಕೊಟ್ಟ ಅಂದಪ್ಪ. ಸತ್ಯ ಪಾತ್ರತ್ತ ಆಂಡ ಅಲ್ಲಿ ಪಡೆದ ಜಾರ ಅವನಿಗೆ ಮುಲ್ಪ ಶೇರ ಅವನಿಗೆ. ಎಂಚಿನ? ಅದೇ ನಿನ್ನ ಮೋನೆ ಮತ್ತು ಮೆಂಚುಂಡು ಕೈ ಕಾರು ಮತ್ತು ಬಾಪು ಬತ್ತಲಕ ನೀರು ಬೈದಿಂದು ಬಂದಿದ್ದಾವೆ ಆತ ಮಲ್ಲೆ ಆತೀನಿ ನಿನ್ನ ಬಂಜಿ ತುಣ್ಣಾಗ ಉರಿಯ ನಿಂಗನ ಪೆರ್ಮೆ ಲೆಕ್ಕ ತೋಜುವ. ಅತ್ತಿಯ. ಬಹುಶಃ ಇಂಚಾದ ಕೊಡಿಯ ಗುಲ್ಮುವಾಯು ಗುಲ್ಮುವಾಯು ಅದು ಕೆಂತ ಕೇನೆ ಕೆರೆಂಗೆ ಚಚ್ಚಿ ನೋಡ್ತಿಂದು ಅವು ಗುಲ್ಮುವಾಯು ಬೈದಿನಿ. ಅಂದ. ದೇವರನ ಪಾತ್ರ ಸತ್ಯ ನಮ್ಮ ಕಣನೇ ಕುಂಕುಮದ ಫಲರಾದ ದೇವರನ ಪಾದకు ಬೂರುಂಡ ಪನ್ಪುನ ಅನುಭವ ಮನಸ್ಸಿಗೆ ಆ ಒಂದುಂಡು ಚೈತ್ರಿ ಕಾಲುಂಡ ಈ ಕೊಪ್ಪದ ಮಣ್ಣಿಡು ಮಣ್ಣಾಗ ಒಂಜಿ ಬಾಲ್ಯದ ಮೋನೆ ತೂಪುನ ಭಾಗ್ಯ ನಂಗೆ ದೇವೇರಿ ಕೊಡ್ಪೇರಿ ಪನ್ಪುನ ಸಂತೋಷ ಎಂಕ ಒಂದುಂಡಿಯ. ಅಂದೆಯ. ಮೈರೆ ಅದೇಯ. ಈತರನ ಎದೇನು ಬೆಂದ ನನ ಈ ಬೆನಿಯರೆ ಬಲ್ಲಿ ದಯೆ ದೇವರನ್ನ ಗರ್ಭ ನಿನ್ನ ಬಂಜಿರುಂಡು. ಸತ್ಯ. ಪನ್ಪಲ್ಪ ಆ ಬೈಕ್ ಬೇನೆ ಕೊಲ್ಪಾವಲ್ಯ. ಬಲ್ಲಿ. ಆ ಬಾಳೆ ಒಂಜಿ ಪೊಂಜೆನಕಲ್ ಮದುವೆ ಅದು ಪೆದ್ದೊಡು ನನ್ನ ಏತು ಕಾಲ ಬೋಡು. ಒರ್ಂಬ ತಿಂಗೋಲಿಯ. ಒರುಂಬ ತಿಂಗಳು ಒರುಂಬ ದಿನ ಒರುಂಬ ಗಳಿಗೆ ಆತನೇಟ ಬಾಕಿ ನರಬಣ್ಣಕ್ಕೆ ಬಂದಿನ ಅರ್ಥ ತಾಯಿ ದೇವರ ಗರ್ಭ. ಅಂದ್ಯ. ಐನು ಭಾರೀ ಜಾಗ್ರತೆ ನಮ್ಮ ಕಾಪುಡ್ಚ. ಸತ್ಯ. ತೆಲುಪುಣಿ ಪುರ ತಿರುಪುಣಿ ಪುರ ಅಲ್ಲಿ ಬರಾಡ ರಂಗಶಾಲ ಬಂದಲ್ಲ ಅವು ಅಂದ ಅಂಚ ಅಂದ ನಾನ ಆ ಕಾಲೋಡು ನಮ್ಮ ಚಾನೆಲ್ನಲ್ಲಿ ಬರುವ ವಿಡಿಯೋಸ್ ನಿಮಗೆ ಇಷ್ಟ ಆಗಿದ್ರೆ ಲೈಕ್ ಮಾಡಿ, ಶೇರ್ ಮಾಡಿ, ನಮ್ಮ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮನ್ನು ಬೆಂಬಲಿಸಿ. ಯಕ್ಷಗಾನಂ ಗೆಲ್ಗೆ.